ಲೋಕದ ಎಡ್ಡೆಪುಗಾದ ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಡು ಶನಿವಾರ ಕಾಂಡೆ ಅಖಿಲ ಕರ್ನಾಟಕ ಬ್ರಾಹ್ಮಣ ಒಕ್ಕೂಟ ಪ್ರದೀಪ ಕುಮಾರ ಕಲ್ಕುರೆರ್ನ ಯಜಮಾನಿಕೆಡ್ ಪಡ್ಚನ್ಯ ರುದ್ರ ಪುರುಷ ಸೂಕ್ತ ವಿಷ್ಣು ಸಹಸ್ರನಾಮ ಜಪ ಕಾರ್ಯಕ್ರಮನು ನಡಪಾಯಿರು. ಅಖಿಲ ಕರ್ನಾಟಕ ಬ್ರಾಹ್ಮಣ ಒಕ್ಕೂಟದ ನಿಲೆಟ್ ಕಲ್ಕುರ ಪ್ರತಿಷ್ಠಾನದ ಗುರುಕಾರ್ಯರು ಪ್ರದೀಪ ಕುಮಾರ ಕಲ್ಕುರ ಶನಿವಾರ ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಡು ಲೋಕದ ಎಡ್ಡೆಪುಗಾದ ದೇವರ ನಟ್ಟು ನೆರೆ ಕಾರ್ಯಕ್ರಮನು ಅಟಣೆ ಮಂತದಿತ್ತೆರು. ತುಡಾರು ಪೊತ್ತದ ಕಾರ್ಯಕ್ರಮದ ಉದೀಪನ ಮಲ್ತಿನೆಡ್ದು ಬೊಕ್ಕ ಪಡ್ಜನ್ಯ ರುದ್ರ ಪುರುಷ ಸೂಕ್ತ ವಿಷ್ಣು ಸಹಸ್ರನಾಮ ಜಪ ನಡೆತಂಡು. ವಿಪ್ರ ಸಮೂಹ ಲ್ಯಾಂಡ್ ಲಿಂಕ್ಸ್ ರುದ್ರ ಸಮಿತಿ ಭಾರತೀಯ ಕಾಲೇಜ್ ನಂತೂರು ಶಾರದಾ ವಿದ್ಯಾಲಯ ಕದ್ರಬುಕ್ಕ ಕುಡ್ಲ ವಲಯದ ವಿಪ್ರ ಬಂಧುಲು ಪಾಲ್ಪಡೆದಿದ್ದರು. ಪ್ರದೀಪ ಕುಮಾರ ಕಲ್ಕುರೆರು ಈ ಬಗೆಟ್ ನಮ್ಮ ಕುಡ್ಲದೊಟ್ಟಿಗೆ ಪಾತ್ರದ ವಿಷಯ ತಿರಿಪಾಯರು. ಒಂದು ಮಾನವ ನಿರ್ಮಿತವಾದಿತ್ತಿನ ಪ್ರಾಕೃತಿಕ ವಿಕೋಪ ವರ್ಣದೇವರು ಕಾಲ ಕಾಲಕ್ಕೆ ನಂಗೆ ಅನುಗ್ರಹ ಮಲ್ತದೇರು. ಅನುಗ್ರಹನ ಧಾರಣೆ ಮಲ್ಪನ ಶಕ್ತಿ ಈ ಭೂಮಿಗೆ ಖಂಡಿತನೇ ಉಂಡು. ಮನುಷ್ಯ ನಿರ್ಮಿತ ವಿಕೃತಡ್ದ ಅವರ ಮಲ್ಲ ದುರಂತ ಕೇರಳಡ ಆತಂಡು, ಮಲ್ಲ ದುರಂತ ಮಡಿಕೇರಿಡ ಆತಂಡು, ಮಲ್ಲ ದುರಂತ ಪಶ್ಚಿಮ ಘಟ್ಟದ ಸಹ್ಯಾದ್ರಿದ ತಪ್ಪಲು ಪ್ರದೇಶದ ಆತಂಡು. ನೀರು ನುಗ್ಗುದು ಬದುಕು ಕಲೆ ಒಂದಿನ ಹತ್ತು, ನೀರದ ಜೊತೆಗೆ ಕೆಸರ್ಲ ನುಗ್ಗುದು ಲಕ್ಷಾಂತರ ಜನ ಮನೆ ಮಠ ಕರಿಯೊಂದೇರು, ಲಕ್ಷಾಂತರ ಸಾವಿರಾರು ಜನ ಪ್ರಾಣ ಎತ್ತೊಂದೇರು. ಅಗಲ್ನ ಆತ್ಮಗ ಸದ್ಗತಿ ನಮ್ಮದಾದ ಅನ್ಯಾಯ ಮಲ್ತದನ ಆ ಸರ್ವಶಕ್ತಿ ಅವೇನಿ ಕ್ಷಮೆ ಮಲ್ತೊಂದು ನಂಕು ಬದುಕು ಕೊರಡು.